ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/10/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಆಜ್ಞಾಕಾರಿಯಾದ ಬಾಬನ ಸುರುತ್ತ ಆಜ್ಞೆಯಾದುಂಡು ನಿಕ್ಲಿನ ಆತ್ಮ ಪಂದು ತಿಳಿದು ಬಾಬನು ನೆನಪು ಮಲ್ಪಲೆ. ಪ್ರಶ್ನೆ: ಆತ್ಮರೂಪಿ ಪಾತ್ರೆ ದ್ಯಾಗ್ ಅಶುದ್ಧವಾದುಂಡು, ಐನು ಶುದ್ಧವಾದ ಮಲ್ಪುನ ಸಾಧನದಾದುಂಡು. ಉತ್ತರ: ವ್ಯರ್ಥ ಪಾತೆರನು ಕೇನೊಂದು ಅಂಚನೆ ಪಣೊಂದು ಆತ್ಮರೂಪಿ ಪಾತ್ರೆ ಅಶುದ್ಧವಾದುಂಡು. ಐನು ಶುದ್ಧ ಮಲ್ಪರೆಗೋಸ್ಕರ ಬಾಬನ ಆಜ್ಞೆಯಾದುಂಡು. ಬೊಡ್ಚಾದಿನೇನು ಕೇನೊಡ್ಚಿ ಬೊಡ್ಚಾದಿನೇನು ತುವಚ್ಚಿ ಒರಿ ಬಾಬರ್ದೆ ಕೇನ್ಲೆ ಬಾಬನೇ ನೆನಪು ಮಲ್ಪಲೆ. ಅಪಗ ಆತ್ಮರೂಪಿ ಪಾತ್ರೆ ಶುದ್ಧವಾದ ಬಿಡ್ಕೊಂಡು ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪಾವನಾದ ಬಿಡ್ಕೊಂಡು. ಗೀತೆ: ಏರು ಬಾಬನ ಜೊತೆಯುಳ್ಳೆರೋ ಅಕಲ್ನ ಮಿತ್ ಆ ಜ್ಞಾನದ ಬರ್ಸ. ಓಂ ಶಾಂತಿ. ಓಂ ಶಾಂತಿದ ಅರ್ಥನಂತೂ ಜೋಕುಲು ತೆರಿಯೊಂದಾರು. ಜೋಕ್ಲೆಗ್ ಗಳಿಗೆಗಳಿಗೆಲ್ಲ ಮಸ್ತ್ ವಿಷಯನು ಕೊರಡಾಪುಂಡು. ಹೆಂಚ ಗಳಿಗೆಗಳಿಗೆಲ್ಲ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲೆ ಪಂದು ಪನೋಡಾಪುಂಡು. ಮುಲ್ಪ ಒವ್ವೇ ಮನುಷ್ಯರನ್ನ ನೆನಪಿಜ್ಜಿ ಮನುಷ್ಯರನ್ನ ಅತ್ತಂಡ ಒವ್ವಾಂಡಲ ದೇವತೆಲ್ನ ನೆನಪುನು ಕನಪೇರು. ಪಾರಲೌಕಿಕ ಬಾಬನ ನೆನಪುನು ಏರ್ಲ ಕನಪುಜೇರು. ದಯಪಂಡ ಬಾಬನ ಏರ್ಲ ತೆರಿಯೊಂದೇ ಇಜ್ಜೇರು. ಮುಲ್ಪನಿಕುಲು ನಿಕ್ಲಿನ ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪಲೆ ಪಂದು ಗಳಿಗೆಗಳಿಗೆಲ್ಲ ತೆರಿಪೋಡಾಪುಂಡು. ಎಂಚ ಬಾಬಾಗ ಜೋಕುಲಿತ್ತೆರಡ ಮಾತೆರ್ಲ ಸಹ ಬಾಬರ್ದ ಆಸ್ತಿನ ಪಡೆಯರೆ ಬೈದೇರು ತೆರಿಯೋಣರು. ಐದು ಬೊಕ್ಕ ಅಕ್ಲೆಗ್ ಅಪ್ಪ ಬೊಕ್ಕ ಆಸ್ತಿದ ನೆನಪು ಉಪ್ಪುಂಡು. ಅವೇ ರೀತಿ ಮುಲ್ಪಲ ಸಹ ಅಂಚನೆ ಅವಶ್ಯವಾದ ಜೋಕುಲು ಬಾಬನ ತೆರಿಯೊಂದಿಜೇರು. ಆಯ್ನೆರ್ದವರ ಬಾಬಾ ಬರೋಡಾಪುಂಡು. ಏರು ಬಾಬನ ಜೊತೆಯುಳ್ಳೆರೋ ಅಕ್ಲೆಗಾದೆ ಈ ಜ್ಞಾನದ ಬರ್ಸಾದುಂಡು. ವೇದ ಶಾಸ್ತ್ರುಡು ಆ ಜ್ಞಾನ ಉಂಡು. ಅವು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು. ಜಪ ತಪ ದಾನ ಪುಣ್ಯ ಸಂಧ್ಯಾ ವಂದನೆ ಗಾಯತ್ರಿ ಮಂತ್ರ ಇಂಚಿನ ಮಾತೆಲ್ಲ ಮಲ್ಪೆರೋ ಅವು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು. ಸನ್ಯಾಸಿಲು ಭಕ್ತರಾದುಲ್ಲೇರು. ಪವಿತ್ರತೆ ಇಜ್ಜಂದು ಏರ್ಲ ಶಾಂತಿಧಾಮకు ಬಾಯರ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಅಕುಲು ಇಲ್ಲು ಮಟನು ಬುರ್ದು ಪೋಪೇರು. ಅಂಡ ಇಡೀ ಪ್ರಪಂಚ ಅಂಚೆ ಮಲ್ಪೆರ ಸಾಧ್ಯ ಇಜ್ಜಿ. ಅಕಲ್ನ ಹಠಯೋಗ ನಾಟಕಡು ನಿಗದಿಯಾದುಂಡು. ನಿಕುಲು ಜೋಕುಲಿಗ್ ರಾಜಯೋಗನು ಕಲ್ಪೆರೆ ಕಲ್ಪ ಒಂಜೆ ಸರಿ ಬರ್ಪೆ. ಅಂಡ ಯಾನು ಬೊಕ್ಕ ಒವ್ವೇ ಅವತಾರನು ದೇತೊನುಚಿ. ಇಂದು ಪರಮಾತ್ಮನ ಪುನರ್ ಅವತರಣೆಯಾದುಂಡು. ಆರು ಶ್ರೇಷ್ಠಾತಿ ಶ್ರೇಷ್ಠಾದುಲ್ಲೇರು. ಐದು ಬೊಕ್ಕ ಜಗದಂಬೆನ ಪುನರಾವತರಣೆ ಬೊಕ್ಕ ಜಗತ್ಪಿತನಲ ಅವಶ್ಯವಾದ ಉಪ್ಪೊಡೆ ಅಪುಂಡು. ವಾಸ್ತವಡು ಪುನರಾವತರಣೆದ ಅಕ್ಷರ ಕೇವಲ ಬಾಬಾಗು ಅನ್ವಯ ಆಪುಂಡು. ಸದ್ಗತಿದಾತ ಒರಿ ಬಾಬಾದುಲ್ಲೇರು. ಅಂಚನೆ ತೀಯರ್ಡ ಪ್ರತಿಯೊಂಜಿ ವಸ್ತುದ ಪುನರಾವತರಣೆ ಪಂಡ ಪುನರಾವರ್ತನೆ ಆಪುಂಡು. ಎಂಚ ಇತ್ತೆ ಭ್ರಷ್ಟಾಚಾರ ಉಂಡೋ ಭ್ರಷ್ಟಾಚಾರಲ ಪುನರಾವರ್ತನೆ ಆಪುಂಡು ಪಂಡು ಪನೋಡಾಪುಂಡು. ಕೂಡ ಭ್ರಷ್ಟಾಚಾರವಾದುಂಡು. ಐದು ಬೊಕ್ಕ ಕೂಡ ಶ್ರೇಷ್ಠಾಚಾರ ಆಪುಂಡು. ಪ್ರತಿಯೊಂಜಿ ವಸ್ತುದ ಪುನರಾವರ್ತನೆ ಆಪುಂಡು. ಇತ್ತೆ ಪರತ್ ಪ್ರಪಂಚ ಉಂಡು. ಕೂಡ ಹೊಸ ಪ್ರಪಂಚ ಆಪುಂಡು. ಹೊಸ ಪ್ರಪಂಚದ ಬೊಕ್ಕ ಪರತ್ ಪ್ರಪಂಚ ಬರ್ಪುಂಡು ಪಂದು ಪನೋಡಾಪುಂಡು. ಈ ಮಾತಾ ಪಾತೆರನು ಬಾಬಾ ಕುಳಿದು ತೆರಿಪವಂದುಲ್ಲೇರು. ನಿಕುಲು ಮುಲ್ಪ ಕುಲ್ದರ್ ಐದವರ ಸದಾ ಈ ರೀತಿ ತೆರಿಯೋಣ್ಲೆ. ಯಾನ ಆತ್ಮ ಎಂಕ್ ಬಾಬನ ಆದೇಶ ತಿಕ್ಕದಂಡು ಜೋಕ್ಲೆ ಏನನ್ನು ನೆನಪು ಮಲ್ಪಲೆ ಪಂದು. ಜೋಕುಲ ವಿನಃ ಬೇತೆ ಏರಿಗ್ಲ ಬಾಬನ ಸಂದೇಶ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಜೋಕ್ಲೆಟ್ಲ ಕೆಲವರು ಆಜ್ಞಾಕಾರಿಯಾದ ಉಪ್ಪೇರು. ನನ ಕೆಲವರು ಆಜ್ಞೆಯನ್ನು ಉಲ್ಲಂಘನೆ ಮಲ್ಪನಕುಲ್ಲ ಉಪ್ಪೇರು. ಬಾಬಾ ತೆರಿಪೋಯರು: ಹೇ ಆತ್ಮಲೆ, ನಿಕುಲು ಎನ್ನ ಜೊತೆ ಬುದ್ಧಿಯೋಗನು ಜೋಡಿಸಲಿ. ಬಾಬಾ ಆತ್ಮದೊಟ್ಟಿಗೆ ಪಾತೆರುವೆರು. ಯಾನು ಆತ್ಮದೊಟ್ಟಿಗೆ ಪಾತೆರೊಂದುಲ್ಲೆ ಪಂದು ಒವ್ವೆ ವಿದ್ವಾಂಸ ಪಂಡಿತರು ಏರ್ಲ ಪಂಡ ಸಾಧ್ಯ ಇಜ್ಜಿ. ಅಕಲಂತೂ ಆತ್ಮ ಸೋ ಪರಮಾತ್ಮ ಪಂದು ಪಂದು ಬಿಡ್ಪೇರು. ಅವು ತಪ್ಪಾದುಂಡು. ನಿಕುಲು ಜೋಕುಲು ತಿರಿಯೊಂದರು ಶಿವಬಾಬಾ ಈ ಶರೀರದ ಪಂಡ ಬ್ರಹ್ಮನ ಶರೀರದ ಮೂಲಕ ಪಾತೆರೊಂದುಲ್ಲೇರು. ಶರೀರದ ವಿನಃ ಪಾತ್ರನ ಅಭಿನಯ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸುರುಸುರುಕಾದು ಈ ನಿಶ್ಚಯ ಉಪ್ಪಡು. ನಿಶ್ಚಯದ ಹೊರತಾದು ಬುದ್ಧಿಡು ಎಂಚಿನಲ್ಲ ಕೊಲ್ಲುಚಿ. ಎಂಗುಲು ಮಾತ ಆತ್ಮದ ಅಪ್ಪ ಆರು ನಿರಾಕಾರ ಪರಂಪಿತ ಪರಮಾತ್ಮ ಬೊಕ್ಕ ಸಾಕಾರುಡು ಪ್ರಜಾಪಿತ ಬ್ರಹ್ಮ ಉಲ್ಲೇರು. ಎಂಗುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ ಪನ್ಪುನ ಸುರುತ ನಿಶ್ಚಯ ಉಪ್ಪಡು. ಮಾತಾ ಆತ್ಮಲು
ಶಿವನ ಜೋಕ್ಲಾದುಲ್ಲೇರು ಆಯ್ನೆರ್ದವರ ಶಿವಕುಮಾರ ಪಂದು ಪನೊಲಿ ಅಂಡ ಶಿವಕುಮಾರಿ ಅತ್ತು. ಈ ಮಾತಾ ಪಾತೆರಳು ಧಾರಣೆ ಮಲ್ಪುನಂಚಿನ ಅದೊಂದು ನಿರಂತರವಾದ ನೆನಪು ಮಲ್ತೊಂದುಪ್ಪನಾಗ ಧಾರಣೆ ಆಪುನು. ನೆನಪು ಮಲ್ತೊಂದುಪ್ಪನಿರ್ದವರನೇ ಬುದ್ಧಿರೂಪಿ ಪಾತ್ರೆ ಶುದ್ಧವಾಗುತ್ತದೆ. ವ್ಯರ್ಥ ಪಾತ್ರೆಯನ್ನು ಕೇಣೊಂದು ಪಾತ್ರೆ ಅಶುದ್ಧವಾದ ಬಿಡ್ತಾನು. ఆయన ಶುದ್ಧವಾದ ಮಲ್ಪಡಾಪುನು. ಬಾಬನ ಆಜ್ಞೆಯಾದುಂಡು ಏನನ್ನು ನೆನಪು ಮಲ್ಪುನಿರ್ದವರ ನಿಖಲ ಬುದ್ಧಿ ಪಾತ್ರ ಪವಿತ್ರ ಆದುಪ್ಪುನು. ನಿಖಲ ಆತ್ಮಡು ಪಾಪ ಪತ್ತದುಂಡು ಇತ್ತೆ ಪವಿತ್ರ ಆದುಪ್ಪೊಡಾಪುನು. ಸನ್ಯಾಸಿಲು ಆತ್ಮ ನಿರ್ಲೇಪ ಪಂದು ಪನ್ಪೇರು. ಆತ್ಮೊಡೆ ಪಾಪ ಅಂಟುದನು ಪಂದು ಬಾಬಾ ಪನ್ಪೇರು. ಕೃಷ್ಣನ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪವಿತ್ರವಾದುಂಡು. ಸತ್ಯಗೊಟ್ಟು ಮಾತ್ರ ರಡ್ಡುಲ ಪವಿತ್ರ ಆದುಪ್ಪುನು. ಅಂಡ ಮುಲ್ಪೊಪ್ಪೆರೆ ಸಾಧ್ಯಜಿ ನಿಕುಲ ಆತ್ಮಲು ನಂಬರ್ ವಾರಾದು ಪವಿತ್ರ ಆದು ಉಳ್ಳರು. ಇಡೆಮುಟ್ಟೆಲ ಪವಿತ್ರ ಆದಿಜ್ಜನು ಏರ್ಲ ಪವಿತ್ರ ಇಜ್ಜೇರು ಮಾತೆಲ್ಲ ಪುರುಷಾರ್ಥನು ಮಲ್ತೊಂದುಲ್ಲೇರು. ಅಂತ್ಯಡು ನಂಬರ್ ವಾರು ಮಾತೆರ್ನಲ್ ಫಲಿತಾಂಶ ಇದೇ ಬುರುಂಡು. ಬಾಬಾ ಬತ್ತದು ಮಾತ ಆತ್ಮಲೆಗ್ ಆದೇಶ ಕೊರ್ಪೇರು. ಏನನ್ನು ನೆನಪು ಮಲ್ಪುಲೆ ನಿಕ್ಲಿನ ಅಶರೀರಿ ಪಂದು ತೆರಿಲೆ. ದೇಹಿ ಅಭಿಮಾನಿಯಾದ ಮೂಲ ಪಾತೆರದಾದ ಅಂಡ ಬಾಬನ ವಿನಃ ಇಂದೇನು ಬೇತೇರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಸುರುಕಿಂದು ಪೂರ್ಣ ನಿಶ್ಚಯ ಉಪ್ಪನಾಗ ಮಾತ್ರ ವಿಜಯ ಪಡೆಪರು. ನಿಶ್ಚಯ ಇಜ್ಜಂದೆತ್ತಂಡ ವಿಜಯ ಪಡೆಪುಜರು. ನಿಶ್ಚಯ ಬುದ್ಧಿ ವಿಜಯಂತಿ ಸಂಶಯ ಬುದ್ಧಿ ವಿನಾಶಂತಿ. ಗೀತೆರ್ಲ ಸಹ ಕೆಲವು ಶಬ್ದಗಳು ಮಸ್ತ್ ಎಡ್ಡೆ ಉಂಟು. ಇಂದಕ್ಕೆ ಹಿಟ್ಟುಡು ಒಪ್ಪುದಾತು ಸತ್ಯ ಬಂದು ಪನೊಡಾಪುನು. ಬಾಬಾ ತೆರಿಪವರು ಯಾನ್ ನಿಕ್ಲೆಗ್ ಈ ವೇದಶಾಸ್ತ್ರೋಡು ಎಂಚಿನ ಉಂಡು ಬಂದು ಸಾರನ್ನು ತೆರಿಪವೆ. ಇನ್ನು ಮಾತಲ ಭಕ್ತಿ ಮಾರ್ಗದಾದುಂಡು. ಇಂದೆತ್ತಲ ಸಹ ನಾಟಕಡು ನಿಗದಿಯಾದುಂಡು. ಭಕ್ತಿ ಮಾರ್ಗಡು ಇಂದು ಮಾತ ದೇಗ ಮಲ್ತದೆ ಪನ್ಪನ ಪ್ರಶ್ನೆಲ ಸಹ ಉದ್ಭವಿಸರೆ ಬಲ್ಲಿ. ಇಂದು ಅಂತೂ ಅನಾದಿ ಮಲ್ತದು ಮಲ್ತಿನಂಚಿನವು ನಾಟಕವಾದುಂಡು. ನಿಕುಲ್ಲ ಸಹ ಈ ನಾಟಕಡು ಬಾಪರ್ದು ಸ್ವರ್ಗದ ಮಾಲೀಕಾಪನ ಆಸ್ತಿಯನ್ನು ಮಸ್ತ್ ಸರಿ ಪಡೆತಾರೆ. ಬೊಕ್ಕ ಪಡೆಯೊಂದೇ ಉಪ್ಪರು. ಏಪಲ ಕೂಡ ಇಂದೆತ್ತ ಅಂತ್ಯ ಆದು ಪೂಜೆ. ಈ ಚಕ್ರ ಅಂತೂ ಸುತ್ತೊಂದೇ ಉಪ್ಪುನು. ನಿಕುಲು ಜೋಕ್ಲಿತ್ತೆ ದುಃಖಧಾಮರು ಉಳ್ಳರು. ಬೊಕ್ಕ ಶಾಂತಿಧಾಮಗೂ ಪೋಪಾರು. ಶಾಂತಿಧಾಮರ್ದು ಸುಖಧಾಮಗೂ ಪೋಪಾರು. ಐದು ಬೊಕ್ಕ ದುಃಖಧಾಮಡು ಬರ್ಪಾರು. ಈ ಅನಾದಿ ಚಕ್ರ ನಡತಂದೇ ಇಪ್ಪುಂಡು. ಸುಖಧಾಮರ್ದು ದುಃಖಧಾಮಗೂ ಬರ್ಪುನೆಟ್ಟು ನಿಕುಲು ಜೋಕುಲಿಗೆ 5,000 ವರ್ಷಲು ಬತ್ತನು. ಇಂದೆಟ್ಟು ನಿಕುಲು 84 ಜನ್ಮನು ದೇತನವರು. ಕೇವಲ ನಿಕುಲು ಜೋಕುಲು 84 ಜನ್ಮನು ದೇತನೊಂದುಳ್ಳರು. ಮಾತೆಲ್ಲ ದೇತನುಜೇರು. ಈ ಬೇಹದ್ದದ ಬಾಬಾ ನಿಕ್ಲೆಗ್ ನೇರವಾದ ತೆರಿಪ ಹೊಂದುಲ್ಲೇರು. 5 ಬೊಕ್ಕ ಜೋಕುಲು ಮುರುಳಿನ ಕೇನುವೇರು. ಅತ್ತಂಡ ಓದುವೇರು. ಇಜ್ಜಂದೆ ಟೇಪುರ್ದು ಕೇನುವೇರು. ಈ ಕೇಸೆಟ್ಟಿರ್ದಲ ಸಹ ಮಾತೆಲ್ಲ ಕೇನೆರೆ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಸುರುಸುರುಕು ನಿಕುಲು ಜೋಕುಲು ಲಕ್ಕೊಂದು ಕುಲ್ಲೊಂದು ಈ ನೆನಪುಡು ಪೊಡಾಪುಂಡು. ಮನುಷ್ಯರಂತೂ ಮಾಲೆನು ತಿರ್ಗ ಒಂದು ರಾಮ ಬಂದು ಜಪ ಮಲ್ಪೇರು. ರುದ್ರಾಕ್ಷಿದ ಮಾಲೆ ಪಂದು ಪನ್ಪೆರತ್ತೆ. ಇತ್ತೆ ರುದ್ರ ಅಂತೂ ಭಗವಂತ ಆದುಲ್ಲೇರು. 5 ಬೊಕ್ಕ ಈ ಮಾಲೆಡು ರಡ್ಡು ಜೋಡಿ ಮಣಿಕುಲು ಒಟ್ಟಿಗೆ ಉಂಡು. ಇಂದು ಅಂತೂ ವಿಷ್ಣುನ ಯುಗಲ್ ಸ್ವರೂಪವಾದುಂಡು. 6 ಏರು ಈ ಮಾತ್ಪಿತಾರೆ 5 ಬೊಕ್ಕ ವಿಷ್ಣುನ ರಡ್ಡು ರೂಪ ಲಕ್ಷ್ಮೀನಾರಾಯಣರ ಆಪೇರು. ಆಯ್ನೆರ್ದವರ ಆ ಮಣಿಕುಲೆಗ್ ಜೋಡಿ ಮಣಿಕುಲು ಬಂದು ಪನೊಡಾಪುಂಡು. ಮಾಲೆದ ಪೂ ಶಿವಬಾಬಾ ಆದುಲ್ಲೇರು. 5 ಬೊಕ್ಕ ಜೋಡಿ ಮಣಿಕುಲು ಮಮ್ಮ ಬಾಬಾ ಆದುಲ್ಲೇರು. ಬೇರೆನೆ ಮಾತಾಪಿತಾ ಬಂದು ಲೆಪ್ಪೇರು. ವಿಷ್ಣುಗೂ ಮಾತಾಪಿತಾ ಬಂದು ಪನ್ಪುಜೇರು. ಲಕ್ಷ್ಮೀನಾರಾಯಣರೆಗೂ ಮಾತಾಪಿತಾ ಬಂದು ಅಕಲ ಜೋಕುಲೆ ಪನ್ಪೇರು. ಇತ್ತೆತ್ತೆ ಅಂತೂ ಮಾತೆರ್ನಲ ಎದುರುಡು ಪೋದು ತ್ವಮೇವ ಮಾತಶ್ಚ ಪಿತಾ ಬಂದು ಪನ್ಪೇರು. ಏರಾಂಡಲ ಒರಿ ಮಹಿಮೆ ಮಲ್ತೆರಡ ಯಾವು ಅಕ್ಲನ ಪಿರೋಡು ಮಸ್ತ್ ಜನ ಅಕ್ಲೇನ ಅನುಸರಣೆ ಮಲ್ಪೆರೆ ಸುರು ಮಲ್ಪೇರು. ಇದು ಅಸತ್ಯ ಪ್ರಪಂಚವಾದಂದು ಕಲಿಯುಗಕ್ಕೂ ಅಸತ್ಯ ಬಂದಲ ಸತ್ಯಯುಗಕ್ಕೂ ಸತ್ಯ ಬಂದಲ ಪನೊಡಾಪುನು. ಅಲ್ಪ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪವಿತ್ರ ಆದುಪ್ಪುಂಡು. ಸತ್ಯಗೊಟ್ಟು ಪೊರ್ಲು ಆದುಪ್ಪುಂಡು. ಕೃಷ್ಣನ 5 ಬೊಕ್ಕ ಅಂತಿಮ ಜನ್ಮಡು ಅಕಲ ಆತ್ಮ ಶ್ಯಾಮ ಪಂಡ ಕಪ್ಪಾದುಂಡು. ಈ ಬ್ರಹ್ಮ ಸರಸ್ವತಿ ಈ ಸಮಯಡು ಶ್ಯಾಮ ಆದುಲ್ಲಿರತ್ತೆ. ಆತ್ಮಲ ಕಪ್ಪಾಪುನೆರ್ದವರ ಅಕಲ ಆಭರಣಲ ಸಹ ಕಪ್ಪಾದು ಬಿಡ್ತಾನೆ. ಬಂಗಾರಡೆ ಮಣ್ಣು ಪತ್ತದು ಬೂರುಂಡು. 5 ದಾಪುನಂಚಿನ ಆಭರಣಲ ಸಹ ಅಂಚಿನನೆ ಆದುಪ್ಪುಂಡು. ಸತ್ಯಗುಟ್ಟು ಏಪ ದೇವಿ ದೇವತೆನ ರಾಜ್ಯ ಒಪ್ಪುಂಡು ಅಪಗ ಈ ಸುಳ್ಳು ಪೂಜಿ. ಅಲ್ಪಂತೂ ಬಂಗಾರದ ಮಹಲ್ ಉಪ್ಪುನು. ಭಾರತ ಬಂಗಾರದ ಪಕ್ಷಿ ಆದಿತ್ತನು. ಇತ್ತೆ ನಕಲಿಯಾದುಂಡು. ಇಂಚಿನ ಭಾರತನು ಕೂಡ ಸ್ವರ್ಗವಾದ ಭಾವನೆ ಮಲ್ಪೇರು.
ಬಾಬಾ ತೆರಿಪವರು ಶ್ರೀಮದ್ ಭಗವಾನ್ ವಾಚ ಉಂಡು. ಕೃಷ್ಣಂತು ದೈವಿ ಗುಣ ಎತ್ತಿನ ಮನುಷ್ಯ ಆದುರ್ಲೆ, ರಡ್ಡು ಭುಜ ರಡ್ಡು ಕಾರತ್ತಿನ ಆಕುಲಾದುರ್ಲೇರು. ಚಿತ್ರೋಡಂತೂ ನಾರಾಯಣಗೆ 4 ಭುಜಕ್ಲೇನು, ಲಕ್ಷ್ಮಿಗೆ 4 ಭುಜಕ್ಲೇನು ತೋಚಿಪದೇರು. ಆಂಡ ಇಂಚಿನೆಲ್ಲ ತೆರಿ ಹೊಂದಿಜೇರು. ಓಂ ಅಕ್ಷರನು ಪನ್ಪೇರು. ಅಕ್ಲು ಓಂ ಪಂಡ ಯಾನ್ ಪರಮಾತ್ಮ ಒಲ್ಪ ತೂಂಡಲ ಪರಮಾತ್ಮನೇ ಪರಮಾತ್ಮೆ ಬಂದು ಪನ್ಪೇರು. ಅಂಡ ಇಂದು ಅಂತೂ ತಪ್ಪಾದುಂಡು. ಓಂ ಪಂಡ ಯಾನ್ ಆತ್ಮ ಪನ್ಪುನ ಅರ್ಥ. ಬಾಬಲ ಸಹ ಪನ್ಪೇರು ಯಾನ್ ಆತ್ಮ ಅಂಡ ಸುಪ್ರೀಂ ಆದುಲ್ಲೆ. ಐನರ್ ದ್ವಾರ ಇಂಕ್ ಪರಮಾತ್ಮ ಪಂದು ಪನ್ಪೇರು. ಯಾನ್ ಪರಮಧಾಮ ನಿವಾಸಿ ಆದುಲ್ಲೆ. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ 5 ಬಕ್ಕ ಸೂಕ್ಷ್ಮವತನುಡು ಬ್ರಹ್ಮ ವಿಷ್ಣು ಶಂಕರನ ಆತ್ಮ ಉಂಡು. ನಲ್ಲ ತೀರ್ಥ ಬನ್ನಗ ಇದು ಮನುಷ್ಯ ಲೋಕವಾದುಂಡು. ಅವು ದೈವಿ ಲೋಕ ಪರಮಧಾಮ ಆತ್ಮದ ಲೋಕವಾದುಂಡು. ಐಕ್ ಮೂಲವತನ ಬಂದು ಪನ್ಪೇರು. ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ನಿಕುಲು ಜೋಕುಲೆಗೆ ಈ ಅವಿನಾಶಿ ಜ್ಞಾನರತ್ನದ ದಾನ ತಿಕ್ಕೊಂಡು ಇಂದೆಡ್ದು ನಿಕುಲು ಭವಿಷ್ಯಡು ಸಂಪನ್ನ ಡಬ್ಬಲ್ ಕಿರೀಟದಾರಿ ಆದುಪ್ಪರು. ಶ್ರೀಕೃಷ್ಣಗೆ 2 ಕಿರೀಟ ಒಪ್ಪುಂಡತ್ತೆ. ಕೂಡ ಅವೇ ಬಾಲೆ ಚಂದ್ರವಂಶಡು ಬನ್ನಾಗ 2 ಕಲೆಕುಲು ಕಡಿಮೆ ಆದು ಬಿಡ್ಕೊಂಡು. 5 ಬಕ್ಕ ವೈಶ್ಯವಂಶಡು ಬನ್ನಾಗ ನಲ್ಲ 4 ಕಲೆಕುಲು ಕಡಿಮೆ ಆದು ಬಿಡ್ಕೊಂಡು. ಅಪಗ ಪ್ರಕಾಶದ ಕಿರೀಟ ಮರೆಯಾದುಪ್ಪುಂಡು. ಬಾಕಿ ರತ್ನ ಜಡಿತ ಕಿರೀಟ ಒಪ್ಪುಂಡು. 5 ಬಕ್ಕ ಏರು ಎಡ್ಡೆ ದಾನ ಪುಣ್ಯ ಮಲ್ತೊಂದುಪ್ಪೇರು ಅಕ್ಲೆಗೆ ಒಂಜಿ ಜನ್ಮಗೋಸ್ಕರ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ನನ್ನೊಂಜಿ ಜನ್ಮಡ್ಲ ಸಹ ಎಡ್ಡೆ ದಾನ ಪುಣ್ಯ ಮಲ್ತೆರಡ 5 ಬಕ್ಕಲ ರಾಜ್ಯ ಭಾಗ್ಯ ತಿಕ್ಕು. ಮೂಲ ಅಂತ ನಿಕಲು 21 ಜನ್ಮಗಾದ ರಾಜ್ಯ ಭಾಗ್ಯನು ಪಡೆಪರು. ಆಯ್ದವರ ಪರಿಶ್ರಮ ಮಲ್ಪಡಾಪನು. ಐನಿಡ್ದವರ ಬಾಬಾ ತನ್ನ ಪರಿಚಯ ಕೊರ್ಪೇರು ತೇರಿಪೋರು ಐ ಆಮ್ ಸುಪ್ರೀಂ ಸೋಲ್. ಐನಿಡ್ದವರಿಗೆ ಪರಂಪಿತ ಪರಮಾತ್ಮ ಪಂಡ ಪರಮಾತ್ಮ ಪಂದು ಪನೊಡಪನು. ನಿಕಲು ಜೋಕುಲು ಸುಪ್ರೀಂನು ನೆನಪು ಮಲ್ಪರು. 6 ಶಿವ ಆದುಲ್ಲಿರು ನಿಕಲು ಶಾಲಿಗ್ರಾಮಲಾದುಲ್ಲರು ಶಿವನ ಮಲ್ಲ ಲಿಂಗನು ಬಕ್ಕ ಶಾಲಿಗ್ರಾಮನು ಮಣ್ಣಿರ್ದು ತಯಾರು ಮಲ್ಪೇರು. ವಾ ಜೋಕುಲ ನೆನಪಾರ್ಥವಾದ ಈ ರೀತಿ ಮಲ್ಪೇರು ಪನ್ಪುನೇನು ಸಹ ಏರ್ಲ ತೆರಿಯೊಂದಿಜೇರು. ನಿಕಲು ಶಿವಬಾಬನ ಜೋಕುಲು ಭಾರತನು ಸ್ವರ್ಗವಾದ ಮಲ್ಪರು. ಆಯ್ನಿರ್ದವರ ನಿಕಲ್ನ ಪೂಜೆ ಆಪನು. 5 ಬಕ್ಕ ನಿಕಲು ದೇವತೆ ಆಪರು. ಅಪಗಲ ನಿಕಲ್ನ ಪೂಜೆ ಆಪನು. ಶಿವಬಾಬನ ಜೊತೆಗೆ ನಿಕಲು ಈ ತುಂಜಿ ಸೇವೆ ಮಲ್ಪರು. ಆಯ್ನಿರ್ದವರನೇ ಸಾಲಿಗ್ರಾಮದ ಪೂಜೆ ನಡತೊಂದೊಪ್ಪುನು. ಏರು ಎಡ್ಡೆರ್ದಲ ಎಡ್ಡೆವಾಯಿನಂಚಿನ ಕರ್ತವ್ಯನು ಮಲ್ಪೆರೋ ಅಕಲ್ನ ಪೂಜೆ ಆಪನು. ಬೊಕ್ಕ ಕಲಿಯುಗೊಟ್ಟು ಏರು ಎಡ್ಡೆ ಕಾರ್ಯ ಮಲ್ಪೆರೋ ಅಕಲ್ನ ಸ್ಮಾರಕ ಆಪನು. ಕಲ್ಪ ಕಲ್ಪಲ ಬಾಬಾ ನಿಕಲು ಜೋಕುಲಿಗೆ ಇಡೀ ಸೃಷ್ಟಿ ಚಕ್ರದ ರಹಸ್ಯವನ್ನು ತೆರಿಪೇರು. ಪಂಡ ನಿಕಲಿನ ಸುದರ್ಶನ ಚಕ್ರಧಾರಿ ಅದು ಮಲ್ಪೇರು. ಸುದರ್ಶನ ಚಕ್ರ ವಿಷ್ಣುಗುಪ್ಪೆರೆ ಸಾಧ್ಯ ಇಜ್ಜಿದೆ. ಪಂಡ ವಿಷ್ಣು ಅಂತೂ ದೇವತೆ ಆದುಲ್ಲೇರು. ಈ ಜ್ಞಾನ ನಿಕಲೆಗಾತೆ ಉಂಡು. 5 ಬಕ್ಕ ಲಕ್ಷ್ಮೀ ನಾರಾಯಣರ ಅಪರಂದಿತ್ತಂಡ ಈ ಜ್ಞಾನ ಒಪ್ಪೋಚಿ. ಅಲ್ಪ ಅಂತೂ ಮಾತೆಲ್ಲ ಸದ್ಗತಿಡುಪ್ಪೇರು. ನಿಕಲು ಜೋಕುಲು ಈ ಜ್ಞಾನನು ಇತ್ತೆನೆ ಕೇನುವರು. 5 ಬಕ್ಕ ರಾಜ್ಯ ಭಾಗ್ಯನು ಪಡೆಪರು. ಸ್ವರ್ಗದ ಸ್ಥಾಪನೆಯಾದ ಗುಡಿ ಬಕ್ಕ ಜ್ಞಾನದ ಅವಶ್ಯಕತೆ ಇಪ್ಪುಚಿ. ಬಾಬುವತ್ತು ತನ್ನ ಬಕ್ಕ ರಚನೆದ ಪೂರ್ಣ ಪರಿಚಯವನ್ನು ಕೊರ್ಪೇರು. ಸನ್ಯಾಸುಲು ಮಾತೆಯರನ್ನ ನಿಂದನೆ ಮಲ್ತೊಂದುಪ್ಪೇರು. ಅಂಡ ಬಾಬುವತ್ತದ ಮಾತೆಯರನ್ನು ಮಿತ್ತದಿರುಪೇರು. ಬಾಬಾ ಇಂದೇನು ಸಹ ತೆರಿಪೇರು. ಈ ಸನ್ಯಾಸಿಲಿ ಇಜ್ಜಂದೆತ್ತಂಡ ಭಾರತ ಕಾಮಚಿತ್ತದ ಮೇತ್ತು ಕೊಡುದು ಒಂಜೇ ಸರಿ ಬೊನ್ಯಾದು ಬುಡೊಂದಿತ್ತು. ಏಪ ದೇವಿ ದೇವತೆಲು ವಾಮ ಮಾರ್ಗಡು ಜಪ್ಪೇರು. ಆ ಸಮಯಡು ಮಸ್ತ್ ಮಲ್ಲ ಭೂಕಂಪ ಆಪುನು. 5 ಬಕ್ಕ ಮಾತಲ ತೀರ್ಥಗೆ ಪೋದು ಬುಡ್ಪುನು. ಬೇತೆ ಕಂಡೊಲ್ಲ ಒಪ್ಪುಜಿ ಭಾರತಾತೆ ಒಪ್ಪುನು. ಇಸ್ಲಾಮಿ ಇಂಚಿನಂತೂ 5 ಬಕ್ಕ ಬರ್ಪುನು. ಅಪಗ ಸತ್ಯಯುಗತ ವಸ್ತುಲು ಮುಲ್ಪೊಪ್ಪುಜಿ. ನಿಕುಲು ವಾ ಸೋಮನಾಥನ ಮಂದಿರನು ತೂಪರು ಅವು ಒವ್ವೇ ವೈಕುಂಠದ ತತ್ತು. ಇಂದು ಅಂತೂ ಭಕ್ತಿ ಮಾರ್ಗಡು ಮಲ್ತದ್ದು. ಇಂದೇನು ಮಹಮ್ಮದ್ ಗಜನಿ ಇಂಚಿನಕಲು ಲೂಟಿ ಮಲ್ತೇರು. ಬಾಕಿ ದೇವತೆಲ್ಲ ಮಹಾಲು ಇಂಚಿನವು ಮಾತಲ ಭೂಕಂಪೋಡು ಇಜ್ಜಂದಿ ಲೆಕ್ಕಾದುಪ್ಪುನು. ಆಂಡ ತೀರ್ಥಕ್ಕೆ ಪೋಪುನ ಮಹಲು ಕೂಡ ಮಿತ್ತು ಬತ್ತು ಬಿಟ್ಪುಂಡು ಬಂದತ್ತು. ಅವು ಮಾತಲ ಭೂಮಿದ ಉಲೈಗು ಚೂರು ಚೂರಾದ ಜೀರ್ಣಾಪುನು. ಅವು ಮಾತಲ ಚೂರು ಚೂರಾದ ಭೂಮಿದ ಉಲೈಗು ಜೀರ್ಣಾಪುಂಡು. ಅವೇ ಸಮಯಡು ಐನು ತೋಡುಂಡ ಅಲ್ಪ ಸ್ವಲ್ಪ ತಿಕ್ಕುಂದಿತ್ತುಂಡು. ಇತ್ತೆಂತೂ ಎಂಚಿನಲ ತಿಕ್ಕುಜಿ. ಶಾಸ್ತ್ರೋಡು ಈ ಪಾತೆರ ಇಜ್ಜಿ. ಸದ್ಗತಿದಾತ ಉರಿ ಬಾಬಾದುಲ್ಲೇರು. ಸುರುಸುರುಕು ಈ ನಿಶ್ಚಯ ಬೋಡು. ನಿಶ್ಚಯಡು ಮಾಯ ವಿಘ್ನನು ಪಾಡುಂಡು. ಭಗವಂತೆ ಇಂಚ ಬರ್ಪಿರು ಪಂದು ಕೇಣುವೆರು. ಅರೆ ಶಿವ ಜಯಂತಿನ ಆಚರಣೆ ಮಲ್ಪಿರು ಪಂದಿತ್ತಂದು ಅವಶ್ಯದಾರು ಬತ್ತುದುಪ್ಪಡತ್ತೆ. ಬಾಬಾ ತೆರಿಪೇರು ಯಾನು ಬೇಹದ್ದದ ದಿನ ಬೊಕ್ಕ ಬೇಹದ್ದದ ರಾತ್ರಿದ ಸಂಘ ಮುಡು ಬರ್ಪೆ. ಆಂಡ ವಾ ಸಮಯಡು ಬರ್ಪೆ ಪಂದು ಏರ್ಲ ತೆರಿಯೊಂದಿಜೀರು. ನಿಕಲು ಜೋಕುಲೆ ತೆರಿಯೊಂದಾರು. ಬಾಬನೇ ಈ ಜ್ಞಾನನು ಕೊಡ್ತೇರು.
ಬೊಕ್ಕ ದಿವ್ಯ ದೃಷ್ಟಿರ್ದು ಈ ಚಿತ್ರ ಇಂಚಿನೇನು ಮಲ್ಪದೇರು. ಗೀತೆಡ್ಲ ಸಹ ಕಲ್ಪವೃಕ್ಷದ ವರ್ಣನೆ ಉಂಡು. ಜೋಕ್ಲೆಗ್ ಬಾಬ ತಿರುಪೇರು ಜೋಕ್ಲೆ ಯಾನ್ಲ ನಿಕುಲು ಇತ್ತೆ ಉಲ್ಲ ಕಲ್ಪದ ಪಿರವಡ್ಲ ಇತ್ತ ಬೊಕ್ಕ ಕಲ್ಪಲ ಮಿಲನ ಮಲ್ಪ ಯಾನ್ ಕಲ್ಪಲ ನಿಕ್ಲೆಗ್ ಜ್ಞಾನನು ಕೊರ್ಪೆ ಆಯ್ನಿರ್ದವರ ಚಕ್ರ ಸಹ ಸಿದ್ಧ ಆದಪ್ಪುಂಡು ಆಂಡ ನಿಕ್ಲ ವಿನಃ ಇಂದೆನ್ ಬೇತೇರ್ಲ ತಿರಿಯುವಂಥ ಸಾಧ್ಯಜ್ಜಿ. ಇನ್ನು ಮಾತಲ ಸೃಷ್ಟಿ ಚಕ್ರದ ಚಿತ್ರ ಆದುಂಡು. ಅವಶ್ಯವಾದ ಇನ್ನೇನು ಏರಾಂಡಲ ಮಲ್ತದುಪ್ಪಡತ್ತೆ. ಬಾಬಾ ಇಂದೆ ತಮಿತ್ತು ಜೋಕುಲ್ಲ ಇಂದೆ ತಮಿತ್ತೆ ತೆರಿಪೋಯರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪ್ರತಿಯೊಂಜಿ ಪಾತೆರಡು ವಿಜಯದ ಆಧಾರ ನಿಶ್ಚಯವಾದುಪ್ಪುಂಡು. ಆಯ್ನಿರ್ದವರ ಅವಶ್ಯವಾದ ನಿಶ್ಚಯ ಬುದ್ಧಿದಕ್ಲಾದುಪ್ಪಡಾಪುಂಡು. ಸದ್ಗತಿದಾತ ಬಾಬಡ ಸಂಶಯ ಫಲಬರ್ರೆ ಬಲ್ಲಿ. ರಡ್ ಬುದ್ಧಿನು ಪವಿತ್ರ ಆತನ ಶುದ್ಧವಾದ ಮಲ್ತೊಂಡ್ರೆ ಅಶರೀರಿಯಾಪನ ಅಭ್ಯಾಸನು ಮಲ್ಪೊಡಾಪುಂಡು. ವ್ಯರ್ಥ ಪಾತೆರನು ಕೇಂದ್ರ ಬಲ್ಲಿ ಪಣಿಯರ್ಲ ಬಲ್ಲಿ. ವರದಾನ ಬೇಹದ್ದದ ಸ್ಮೃತಿ ಸ್ವರೂಪದ ಮುಖಾಂತರ ಹದ್ದದ ಪಾತೆರನು ಸಮಾಪ್ತಿ ಮಲ್ಪನಂಚಿನ ಅನುಭವಿ ಮೂರ್ತಿ ಭವ. ನಿಕುಲು ಶ್ರೇಷ್ಠ ಆತ್ಮ ಡೈರೆಕ್ಟ್ ಬೀಜ ಬೊಕ್ಕ ಮುಖ್ಯ ರಡ್ಡು ಇರೆಕುಲು ತ್ರಿಮೂರ್ತಿದ ಜೊತೆ ಕೈತಲ್ದ ಸಂಬಂಧಿತ್ತಿನ ಬುಡ ಆದುಲ್ಲರು. ಇಂದು ಉನ್ನತವೈನ ಸ್ಟೇಜ್ ಮಿತ್ತು ಸ್ಥಿತ ಆದ್ಲೆ. ಬೇಹದ್ದದ ಸ್ಮೃತಿ ಸ್ವರೂಪ ಅಲೆ ಅಪಗ ಹದ್ದದ ವ್ಯರ್ಥ ಪಾತ್ರಗಳು ಸಮಾಪ್ತಿಯಾದ ಬಿಡ್ಕೊಂಡು ತಮ್ಮ ಬೇಹದ್ದದ ಪ್ರತ್ಯಾಪ್ಯಡು ಬಣ್ಣಗ ಸದಾ ಸರ್ವ ಅನುಭವಿ ಮೂರ್ತಿಯಾದ ಬಿಡ್ಪರು. ಎಂಚಿನ ಬೇಹದ್ದದ ಪೂರ್ವಜತನದ ವೃತ್ತಿಯಾದುಂಡು ಐನು ಸದಾ ಸ್ಮೃತಿ ಒಳ್ಳೆ ನಿಕುಲು ಪೂರ್ವಜರ್ನ ಕರ್ತವ್ಯ ಆದುಂಡು. ಅಮರ ಜ್ಯೋತಿಯಾದ ಅಂಧಕಾರಡು ತಿರ್ಗುನಂಚಿನ ಆತ್ಮಲಿಗೆ ಆಶ್ರಯದ ಕಡೆ ಮುಟ್ಟಲೆ. ಸ್ಲೋಗನ್ ಒವ್ವೇ ಪಾತೆರಡು ತಬ್ಬಿಬ್ಬಾಪುನ ಬದಲು ಮೋಜಿದ ಅನುಭವ ಮಲ್ಪನೆ ಖುಷಿಟುಪ್ಪುನ ಯೋಗಿಯಾದುಪ್ಪುನು. ಅಚ್ಚ ಓಂ ಶಾಂತಿ.